ಬನ್ಸ್. ಹಾಯ್ ಫ್ರೆಂಡ್ಸ್, ಇನಿ ಎಂಕುಲು ಬನ್ಸ್ ಮಲ್ಪುನ ಎಂಚ ಪಂದ್ ತೂಕ. ಮ್ಯಾಂಗ್ಳೂರ್ದ ಪ್ರತಿ ಒಂಜಿ ಹೋಟೆಲ್ ಪೋದು ಕೇಂಡಲ ಇಂಚಿನ ಬನ್ಸ್ ತಿಕ್ಕುಂಡು. ಏತ್ ಶೋಕಾದ್ ಆತುಂಡು, ಏತ್ ಉಬ್ಬುದು ಆತುಂಡು ತೂಲೆ. ತೂಲೆ ಫ್ರೆಂಡ್ಸ್, ಏತ್ ಶೋಕಾದ್ ಏತ್ ಉಬ್ಬುದು ಬೈದುಂಡು. ತೂಲೆ ಉಲೈಡ್ಲ ಏತ್ ಶೋಕಾದ್ ಬೈದುಂಡು. ಫ್ರೆಂಡ್ಸ್, ಯಾನ್ ಬನ್ಸ್ ಮಲ್ಪರೆಗ್ ಇಂಚಿನ ಮೂಜಿ ಪರ್ಂದ್ನ್ಗೆ ತೊಂದೆ. ಉಂದು ಐತ ಮಿತ್ತದ ಚೂಲಿಲ ಕಪ್ಪಾತುಂಡು. ಬನ್ಸ್ ಮಲ್ಪರೆಗ್ ಇಂಚಿನನೆ ಪರ್ಂದ್ನ್ ಗೆತ್ತೊನೊಡು. ಎಡ್ಡೆ ಪರ್ಂದ್ ದಿನ ಪರ್ಂದ್ ಗೆತ್ತೊನೊಡು. ಒಂಜಿ ಕೆವಂಡಿಸ್ ಪರ್ಂದ್ ಗೆತ್ತೊನೊಡು. ಇಜ್ಜ ಮೈಸೂರು ಪರ್ಂದ್ ಗೆತ್ತೊಂಡಲ ಆಪುಂಡು. ಆಂಡ ಎಡ್ಡೆ ಪರ್ಂದ್ ಉಪ್ಪೊಡು. ಯಾನ್ ನೆತ್ತ ಪೂರಲ ಚೂಲಿಗೆ ಇಪ್ಪುವೆ. ಈ ಪರ್ಂದ್ದ ಚೂಲಿನ ಯಾನ್ ಪೂರ ಗೆತ್ತೆ. ಇತ್ತೆ ಒಂಜಿ ಕಪ್ಪುದಾತ್ ಮೊಸರುನು ಯಾನ್ ನೆಕ್ಕ್ ಪಾಡೊಂದುಲ್ಲೆ. ಅರ್ಧ ಟೀ ಸ್ಪೂನ್ ಡ್ಲ ಒಂತೆ ಕಮ್ಮಿದಾತ್ ಬೇಕಿಂಗ್ ಸೋಡಾ ಗೆತ್ತೊನೊಂದುಲ್ಲೆ. ತೀಪೆ ಏತ್ ಬೋಡಾಪುಂಡು ಆತ್ ಒಂತೆ ಸಕ್ಕರೆನ್ಲ ಪಾಡೊಂದುಲ್ಲೆ. ಈ ಸ್ಪೂನುಡು ಮಲ್ಲ ಸ್ಪೂನ್ ಉಂದು. ಈ ಸ್ಪೂನುಡು ಮೂಜಿ ಸ್ಪೂನ್ ದಾತ್ ಸಕ್ಕರೆನ್ಲ ಯಾನ್ ನೆಕ್ಕ್ ಪಾಡೊಂದುಲ್ಲೆ. ರುಚಿಗ್ ಬೋಡಾಯಿನಾತ್ ಉಪ್ಪುಲ ಯಾನ್ ನೆಕ್ಕೆ ಪಾಡ್ ಉಂದು ಪೂರ ಪಾಡ್ದಾಯಿ ಬೊಕ್ಕ ಕರೆಕ್ಟ್ ಆದ್ ಪರ್ಂದ್ನ್ಲ ಇಂಚ ಮಸ್ತ್ ಸಣ್ಣಾದ್ ನುರ್ತೊಂದುಲ್ಲೆ ಯಾನ್. ಸಕ್ಕರೆ ಕರೆಕ್ಟ್ ಕರಗುನ ಮುಟ ಇಂಚನೆ ನುರ್ಪೊಡು ಕೈಟ್. ನುರ್ತಾಯಿ ಬೊಕ್ಕ ಒಂತೆ ಒಂಜಿ ಸ್ಪೂನುಡು ಇಂಚ ಮಿಕ್ಸ್ ಮಲ್ಪೊಡು. ಸಕ್ಕರೆ ಎದ ಮುಟ ಕರಗುಜಿ ಅದ ಮುಟ ಮಿಕ್ಸ್ ಮಲ್ತೊಂದು ಉಪ್ಪೊಡು. ಒಂಜಿ ರಡ್ಡ್ ನಿಮಿಷ ಇಂಚ ಮಿಕ್ಸ್ ಮಲ್ತುಂಡ ಸಕ್ಕರೆ ಎಲ್ಲ ಕರಗುಂಡು. ಯಾನ್ ಈ ಕಪ್ಪುಡು ಒಂಜಿ ಕಪ್ಪುಡ್ದಾತ್ ಗೋಧಿ ಹಿಟ್ಟು ನೆಕ್ಕ್ ಪಾಡೊಂದುಲ್ಲೆ. ಒಂಜಿ ಕಪ್ಪುದಾತ್ ಅವ್ವೇ ಗೋಧಿ ಹಿಟ್ಟು ಒಯಿಟ್ ಗೆತ್ತೊಂದೇನ ಅವ್ವೇ ಕಪ್ಪುಡು ಮೈದಾ ಹಿಟ್ಲ ಗೆತ್ತೊಂದೆ ಒಂಜಿ ಕಪ್ಪುದಾತ್. ಇತ್ತೆ ಒಂತೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಯಾನ್. ಕಮ್ಮಿ ಬೂರ್ಂಡ ಬೊಕ್ಕ ಮೈದಾ ಹಿಟ್ಟುನು ಪಾಡ್ದ. ಉಂದು ಬಂದ ಕರೆಕ್ಟ್ ಆದ್ ರೆಡಿ ಆತುಜಿ ಇತ್ತೆ. ಇತ್ತೆ ಯಾನ್ ನನೊಂಜಿ ಕಪ್ಪುದಾತ್ ಐಕ್ ಮೈದಾ ಹಿಟ್ಟುನು ಪಾಡೊಂದುಲ್ಲೆ. ಕರೆಕ್ಟ್ ಆದ್ ನನೊಂದು ಸಲ ಅದ ಬರ್ಪಿನ ಮುಟ ಯಾನ್ ಇಂಚನೆ ಬಂದನು ರೆಡಿ ಮಲ್ಪುವೆ. ಬೊಕ್ಕಲ ತೆಳುವಾಂಡ ಮೈದೋನು ಬೊಕ್ಕಲ ಒಂಜಿ ಅರ್ಧ ಕಪ್ಪುದಾತ್ ಪಾಡೊಲಿ. ನನಲ ಒಂತೆ ದಪ್ಪ ಆವೊಡು ನೆಕ್ಕ್ ಕಾಲ್ ಕಪ್ಪುದಾತ್ ಯಾನ್ ಮೈದಾ ಹಿಟ್ಟುನು ಪಾಡೊಂದುಲ್ಲೆ. ಅದ ಬರ್ಪಿನ ಮುಟ ಇಂಚನೆ ಮಿಕ್ಸ್ ಮಲ್ಪೊಡು. ಬನ್ಸದ ಬಂದನು ಯಾನ್ ಕರೆಕ್ಟ್ ಆದ್ ರೆಡಿ ಮಲ್ದೆ. ತೂಲೆ ಈ ಥರ ಮಲ್ದೆ. ಐಕ್ ಯಾನ್ ಈ ಕಪ್ಪುಡು ಒಂಜಿ ಕಪ್ಪುದಾತ್ ಗೋಧಿ ಹಿಟ್ಟು ಬೊಕ್ಕ ರಡ್ಡರೆ ಕಪ್ಪುದಾತ್ ಮೈದಾ ಹಿಟ್ಟುನು ಯಾನ್ ಪಾಡ್ದೆ. ಈ ಬಂದನು ಬನ್ಸದ ಬಂದನು ಕಡಿಮೆ ಪಂಡಲ ಎಡ್ಮ ಗಂಟೆ ಆಂಡಲ ಮುಚ್ಚಿದ್ ದೀವೊಡಾಪುಂಡು. ಇತ್ತೆ ಎಂಕುಲು ಉಂದೆನ್ ಮುಚ್ಚಿದ್ ದೀಕ. ಬನ್ಸದ ಬಂದೊನ್ ದೀದ್ ಎಡ್ಮ ಗಂಟೆ ಆಂಡ್ ಯಾನ್. ತೂಲೆ ಏತ್ ಸ್ಮೂತ್ ಆದ್ ಆತುಂಡು. ಏತ್ ಸ್ಮೂತ್ ಬೈದುಂಡು. ತೂಲೆ ಮಸ್ತ್ ಸ್ಮೂತ್ ಆದ್ ಬೈದುಂಡು. ಇತ್ತೆ ಉಂದೆನ್ ಬನ್ಸದ ಶೇಪ್ ಮಲ್ತುದು ಫ್ರೈ ಮಲ್ಪುಗ. ಸುರುಟು ಈ ಬಂದೊನು ಗೆತ್ತುದು ಮಲ್ಲ ಬೋಡಂಡ ಮಲ್ಲಲ ಲಡ್ಡು ಮಲ್ಪೊಡು ಇಂಚ ಕೈಟ್. ಈ ಥರ ಮೀಡಿಯಂ ಸೈಜ್ ದ ಬೋಡಂಡ ಮೀಡಿಯಂ ಸೈಜ್ ದ ಬನ್ಸ್ ಮಲ್ಲ ಬೋಡಂಡ ಒಂತೆ ಲಡ್ಡು ಮಲ್ಲ ಮಲ್ಪೊಡು. ಯಾನ್ ಮೀಡಿಯಂ ಸೈಜ್ ದ ಮಲ್ದೆ ಲಾಡು. ಪೂರ ಬಂದಲ್ಲ ಅಂಚನೆ ಏತ್ ಮಲ್ಲ ಸೈಜ್ದ ಬೋರ್ಡ್ ಆತ್ ಮಲ್ಲ ಸೈಜ್ದ ಲಾಡು ಮಲ್ಲ ಸೈಜ್ದ ಬೋರ್ಡ್ ಅಂಡ ಮಲ್ಲ ಸೈಜ್ದ ಮಲ್ಪೊಡು. ತುಲೆ ಯಾನ್ ಈತ್ ಲಾಡು ಮಲ್ದಿತ್ತೆ ಎಂಕಲೆ ಮಲ್ಲ ಸೈಜ್ದ ಬನ್ಸ್ ಬೋರ್ಡ್ ಅಂಡ ಒಂತೆ ಮಲ್ಲ ಲಾಡು ಮಲ್ದಿವೊಡು. ಇತ್ತೆ ಯಾನ್ ಎಣ್ಣೆನ್ ಬೆಚ್ಚ ಮಲ್ಪುವೆ. ಒಂಜಿ ಬಾಣಲೆನ್ ಮೀಡಿಯಂ ಫ್ಲೇಮ್ ಬೆಚ್ಚ ಆವರೆ ದೀತೆ ಯಾನ್. ಎಣ್ಣೆಲ್ಲ ಬೆಚ್ಚ ಆತುಂಡು. ಇತ್ತೆ ಒಂಜೊಂಜಿ ಬನ್ಸ್ನ್ ತಟ್ಟುದು ಬುಡ್ಕ. ತುಲೆ ಈ ಒಂಜಿ ಲಾಡು ಇತ್ತುಂಡ ಕೈಟ್ ಇಂಚ ಇಂಚ ತಟ್ಟೊಡು ಒಂತೆ ಒಂತೆ. ಚಪಾತಿ ಲಟ್ಟುನ ಲಟ್ಟನಿಗಡ್ಲ ಲಟ್ಟುದು ಮಲ್ಪುವೆರ್ ಆಂಡ ಇಂಚನೆ ಈಸಿ ಆಪುಂಡು ಅಂತೆ. ಎಂಕಲೆ ಏತ್ ಮಲ್ಲ ಬೋಡು ಅಂಚ ಇಂಚ ಕೈಟ್ ತಟ್ಟು ತಟ್ಟುದು ಒಂತೆ ತಟ್ಟೊಡು ಸ್ಮೂತ್ ಆದ್. ತುಲೆ ಈತ್ ಮಲ್ಲ ಆಂಡ್ ನನಲ ಮಲ್ಲ ಬೋರ್ಡ್ ಆಂಡ ಒಂತೆ ಇಂಚ ಒಯ್ತುದು ಒಯ್ತುದು ತಟ್ಟೊಡು. ಅದಗ ಬನ್ಸದ ಹದೋಗ್ ಬರ್ಪುಂಡು. ತುಲೆ ಈತ್ ದಪ್ಪ ಯಾನ್ ಮಲ್ದೆ ಈತ್ ದಪ್ಪ ಅವೆನಿತ್ತೆ ಒಂಜೊಂಜಿ ಎಣ್ಣೆಗೆ ಯಾನ್ ಬುಡೊಂದುಲ್ಲೆ. ಅವೇ ಟೈಮುಡು ನಾನೊಂಜಿ ಬನ್ಸ್ಲ ರೆಡಿ ಮಲ್ಪುಗ ಕಾಯಾರೆಗ್. ಇಂಚ ಒಂತೆ ಒಂತೆ ಅಗಲ ಮಲ್ತುದು ತಟ್ಟು ತಟ್ಟು ದೀವೊಡು. ಕೈಕ್ ತಾಗುನಾಂಡ ಒಂತೆ ಮೈದಾ ಹಿಟ್ಟನ್ನು ಇಂಚ ಕೈಕ್ ತಾಗದು ಇಂಚ ನೆಕ್ ಬನ್ಸಿಗೆ ತಾಗದು ಇಂಚ ಏತ್ ಅಗಲ ಬೋಡು ಆತ್ ಅಗಲ ಮಲ್ತುದು ತುಲೆ ಇದ್ದಪ್ಪ ಯಾನ್ ಮಲ್ತೆ ಉಂದೆನ್ ಇಂಚನೆ ಎಣ್ಣೆಡ್ ಬುಡೊಡು. ಬನ್ಸ್ ಕಾಯೊಂದು ಉಪ್ಪುನಗನೆ ಐತ ಮಿತ್ತ್ ಒಂತೆ ಒಂತೆ ಎಣ್ಣೆ ಇಂಚ ಪಾಡೊಂದು ಉಪ್ಪೊಡು. ಮೀಡಿಯಂ ಫ್ಲೇಮ್ಡೆ ಬೆಚ್ಚ ಆವರೆ ದೀವೊಡು. ಮೀಡಿಯಂ ಫ್ಲೇಮ್ಡೆ ಬನ್ಸ್ ಕಾಯರೆ ಬುಡೊಡು. ಇಜ್ಜಾಂಡ ಬನ್ಸ್ ಪಿದಾಯ್ಡ್ ಕಂಚುಂಡು ಉಲಾಯ್ಡ್ ಬೇಯ್ಪುಜಿ. ಇಂಚ ಐತ ಮಿತ್ತ್ ಇಂಚ ಎಣ್ಣೆನ್ ಬೆಚ್ಚ ಬೆಚ್ಚ ಎಣ್ಣೆನ್ ಪಾಡೊಡು. ಅದಗ ಎಡ್ಡೆ ಉಬ್ಬುದು ಬರ್ಪುಂಡು. ಶೋಕಾದ್ ಉಬ್ಬುದು ಬರೊಂದುಂಡು ತುಲೆ. ಇಂಚ ಒಂತೆ ಒತ್ತುದು ದಿಂಡಲ ಮಲ್ಲೆಜ್ಜಿ ಉಬ್ಬುದು ಬರ್ಪುಂಡು. ಇಜ್ಜಾಂಡ ಬೆಚ್ಚ ಎಣ್ಣೆನ ಇಂಚ ಐತ ಮೇಲೆ ಪಾಡ್ದು ಉಪ್ಪೊಡು. ಇಂಚ ಬೆಚ್ಚ ಎಣ್ಣೆನ ಐತ ಮೇಲೆ ಬನ್ಸದ ಮೇಲೆಗ್ ಇಂಚ ಪಾಡೊಂದು ಉಪ್ಪೊಡು. ಅದಗಲ ಎಡ್ಡೆ ಉಗ್ಗುದು ಬರ್ಪುಂಡು. ರಡ್ಡ್ ಸೈಡ್ಲ ಕರೆಕ್ಟಾದ್ ಕಾಯೋಡು. ಬನ್ಸ್ ಯಾನ್ ಕರೆಕ್ಟಾದ್ ಫ್ರೈ ಮಲ್ತೆ. ತೂಲೆ ಏತ್ ಶೋಕಾದ್ ಕಲ್ಲರ್ಲ ಬೈದ್ಂಡ್. ಉಂದೆನ್ ಯಾನಿತ್ತೆ ನಾನೊಂಜಿ ಪ್ಲೇಟ್ಗ್ ಶಿಫ್ಟ್ ಮಲ್ತೊಂದುಲ್ಲೆ. ಅಂಚನೆ ಪೂರ ಲಾಡು ಮಲ್ದಿತ್ತಿತ್ತೆ ನಾನು ಅವೆನ್ ಪೂರಲ ಫಸ್ಟ್ ಇಂಚ ಒಂತೆ ಅಗಲ ಮಲ್ಪೊಡು. ಇಂಚ ಇಂಚ ಒಂತೆ ಅಗಲ ಮಲ್ತುದು ಕೈಟ್ ಇಂಚ ಇಂಚ ತಟ್ಟೊಡು ಒಂತೆ. ಈತ್ ಮಲ್ಲ ಆಂಡ ಉಂಡು ರೌಂಡ್ ಶೇಪ್ಗ್ ಬರ್ಪಿಲೆಕ್ಕ ಮಲ್ಪೊಡು. ಬೊಕ್ಕ ಎಣ್ಣೆಡ್ ಬುಡೊಡು ಇಂಚ. ಇತ್ತೆ ನಾನೊಂಜಿ ಬನ್ಸ್ಲ ಶೋಕಾದ್ ಫ್ರೈ ಆತುಂಡು. ತುಲೆ ಏತ್ ಉಬ್ಬುದು ಬೈದ್ಂಡ್ ಶೋಕಾದ್. ಉಂದೆನ್ ಯಾನ್ ನಾನೊಂಜಿ ಬಟ್ಟಲುಗ್ ಶಿಫ್ಟ್ ಮಲ್ತೊಂದುಲ್ಲೆ. ಒಂತೆ ಇಂಚ ಇಂಚ ಒತ್ತುದು ದೀವೊಡು. ಬನ್ಸ್ನ್ ಪಾಡಿನ ತಕ್ಷಣ ಇಂಚ ಒಂತೆ ಒತ್ತು ದೀವೊಡು ಒಂಜಿ ನಿಮಿಷ. ಅದಗ ಉಬ್ಬುದು ಬರ್ಪುಂಡು. ಇಜ್ಜಾಂಡ ಬೆಚ್ಚ ಬೆಚ್ಚ ಎಣ್ಣೆನ ಇಂಚ ಮೈಪೊಡು ಐತ ಮಿತ್ತ್. ಅದಗಲ ಉಬ್ಬುದು ಬರ್ಪುಂಡು. ಉಂದು ಸ್ಪೂನು ತೂತು ತೂತು ಇತ್ತಿನೆಟ್ ನೆಟ್ ಎಣ್ಣೆ ಇಂಚ ಮೈಪರೆಗ್ ಒಂತೆ ಬಂಗ ಆಪುಂಡು. ಐಡ್ದ್ ಇಂಚ ಒತ್ತು ದೀಪಿನನೆ ಈಸಿ ಆವೊಂದುಂಡು. ಇಂಚ ಒತ್ತು ಒತ್ತು ದೀವೊಡು ರಡ್ಡ್ ಸೈಡ್ಲ ಕಾಯೋಡು ಇಂಚ. ಅವು ಕಾಯುನ ಮುಟ ನನೊಂಜಿ ಬನ್ಸ್ಲ ರೆಡಿ ರೆಡಿ ಮಲ್ಪೊಡು ಕಾಯರೆಗ್. ಒಂತೆ ಇಂಚ ಏತ್ ಅಗಲ ಬೋಡು ಆತ್ ಅಗಲನು ಇಂಚ ಪಸರೊಡು. ಬೊಕ ಒಂತೆ ತಟ್ಟೊಡು ಒಂತೆ ಲೆವೆಲ್ ಆಪುಂಡು ತಟ್ಟುಂಡ ಬೊಕ ದಾಲ ಇಜ್ಜಿ. ತೂಲೆ ಅಗಲ ಆಂಡ್ ದಪ್ಪಲ ಆಂಡ್ ತೂಲೆ ಈ ದಪ್ಪ ಬೋಡಾಪುಂಡು. ಇತ್ತೆ ಉಂದೆನ್ ಯಾನ್ ಕಾಯೆರೆ ಪಾಡೊಂದುಲ್ಲೆ. ತೂಲೆ ಫ್ರೆಂಡ್ಸ್ ಪೂರ ಬನ್ಸ್ಲ ಕಾಯದಾಂಡ್ ಏತ್ ಉಬ್ಬುದು ಏತ್ ಶೋಕಾದ್ ಬೈದ್ಂಡ್. ಪೂರ ಬನ್ಸ್ ಕಾಯದಾಂಡ್.